ಅಚ್ಯುತ ಪೂಜಾರಿ ಇನ್ನಿತಾದ ಕೊಟ್ಟಡು ಸೂರ್ಯನ ಅಸ್ತಮಡು ಚಂದ್ರನ ಉದಯಡು ಗೋಧೂಲಿ ಲಗ್ನಡು ಗೋಧೂಲಿ ಲಗ್ನಡು ಇನಿ ಕುಲಾಲಗೆದ ಗಡಿ ಕೊಟ್ಟಡು 14 ಕೊಳ್ದ ರಂಗಸ್ಥಳನ ಗುಡಿಯ ಕುಲಾಲಗೆದ ಗಡಿ ಕೊಟ್ಟಾಗ ಬತ್ತಂಡ ಇನ್ನಿತಾದ ಕೊಟ್ಟಡು ಶಂಕಲ ಮೂಡಾಯ ಪಡ್ಡಾಯಿ ಎನಕಾಯಿ ಬಿಡಕಾಯಿ ನಾನು ದಿಕ್ಕದ ನಾನು ಕೊಟ್ಟೆದ ಒಟ್ಟೆಡ ಒಂದು ವಚನ ದಿನ ಕಟ್ಟಲೆ ಪ್ರಕಾರ ಇಂತಹದ್ದು ಪೊತ್ತುಡು ಅಮೃತ ಗಡಿಗಡಿಂಗಳ ಇಲ್ಲೇ ಪೊತ್ತು ಮಲ್ಲಾಯ ಪೊತ್ತುಡು ಇಂಕಲ ಬೇರುಗೊಂಡೆ ತಂಪು ಬೇರುಗೊಂಡೆ ತಂಪು ఇంట్లో వెయిట్ పుట్టినంచిన గురుదయ్యం అత గురుదయ్యం అంచిన పూర్ణంచిన వేరు అత అంచిన సుತ್ತ పాలెత్తుండ ఆకాశడు రూపున మహావిష్ణు అయిన గరుడు అనబాయి ఆ వరాత కురందు ಈ ಮನ್ನತ ಸಂಸರಳ ಮನ್ನತ ಕುದರಳ ಗಡಿ ಕೊಟ್ಟ ಇಂಕಲ ಕತ್ತಿ ಮನಿ ಇಂಕಲ ವಾನ್ಯ ಬೆಳೆದ ಅವೇ ರೀತಿ ಬೆಳಗದಿ ಕೊಟ್ಟು ನೀವು ತೋರಿಸಿನ ಪೇರು ಬಂದ ಸಂತೋಷಡೆ ತಂಬ